ಹಾಯ್ ಫ್ರೆಂಡ್ಸ್, ಎಂಚಲ್ಲಾರು ಯಾನಿಕ್ಲಿ ಹುಷಾರಿಲ್ಲಾರಿ ಎಂದ ಯಾನ್ನ ಹುಷಾರಿಲ್ಲ ಏರ್ ಮಾತ ಸಬ್ಸ್ಕ್ರೈಬ್ ಅಂತಿದ್ದಾರೆ ಇತ್ತೇನೆ ಬೇಗ ಅನ್ಪ್ಲೆ ಇನ್ನಿತ್ತ ವಿಷಯದಾಯ್ತು ಪಂಡ ಗಾಡಿ ಎಂಕು ಊಪು ಅಂತ ಬುಡಿಯರ ಮುಂದು ಸೈಕಲ್ ಮಾತ ಜೋಕ್ಲೆ ಬುಡಿಯರ ಉಂಡು ಅಂಚನೆ ಎಂಕ್ಲ ಬುಡಿಯರ ಉಂಡು ಬೋಡಂದ ತೋಜವೆ ಎಂಕ ನಾನು ಅಂಜಿ ಮಲ್ಲ ಗಾಡಿ ಬುಡಿಯರ ಉಂಡು ಫುಲ್ ತೂಲೆ ಬೀಜು ಫಸ್ಟ್ ಸೈಕಲ್ ಬುದ್ದು ತೋಜಬ್ ನಿಖಿಲ್ ನಂಬೋಡತ್ತ ಬುಪ್ಪುನ ಅಂತಂದು ಬಲೆ ಬಲೆ ಎಂಚ ಕುಲ್ಲೋಡು ಬುಕ್ಕ ಸ್ಟ್ಯಾಂಡ್ ಜೆಪ್ಪೋಡು ಬುಕ್ಕ ಇಂಚ ಪೋಡು ತೀರತ್ತ ಸೈಕಲ್ ಬುಡ್ನೇನು ಮಾತ ಜೋಕುಲ್ಲ ಸರಿ ಬಿಡ್ತುವೇರ ಅಂಚನೆ ಯಾಲ ಬಿಡ್ತುವೆ ದಯಪಂಡೆ ಎನ್ನ ಟೈರ್ ಪಂಚರ್ ಆಯ್ನೇಟೆ ನಂಚ ಪೋಯಿನೆ ದೈತೆ ದಾದಂಡು ಬಲ್ತೊಂದು ದೈವತ್ತನೆ ಅನ್ನ ಅಲ್ಪ ಉಚ್ಚುಂಡು ಬೇಗ ಬಲ ಬೇಗ ಬಲ ಉಚ್ಚ ಇಲ್ಲಲ್ಲಿ ಏರ್ಲಿದ್ದ ದಾದಾನು ಮುನಿ ಎಂಕಲ ಗೊತ್ತಾಪುಜಿ ಎಂಕ್ ಪೋಡಿಗಾಪುಂಡು ಬಲ ಅಣ್ಣ ಬಲ ಇಲ್ಲಲ್ಲಿ ಏರ್ಲಿದ್ದ ಅಂಚದ ಯಾನೆ ಪತ್ತವೆ ಬಲ ಓಲು ಒಂದು ತೋಚಲ ಬಲ ಬಲ ಅಲ್ಪ ಯಾನಿತ್ತೆ ಪತ್ತವೆ ಉಚ್ಚು ಬುಡ್ಚಣ್ಣ ಬುಡ್ಚಿ ದಾಲ ಆಪುಜ ಉಚ್ಚು ಪತ್ತೋಲಿ ಪೋ ಡಬ್ಬಿ ಕೊಂದಲ ಉಂಟು ಕಣಪೆ ಇಂದ ಅಣ್ಣ నేను ಫಸ್ಟ್ ಪತೋನು ಸರಿ ತೂನಲ್ಲ ಫಸ್ಟ್ ಮೆಲ್ಲ ಬೀಲ ಒತ್ತೋಡು ರಪ್ಪಕ್ಕೆ ಕಿಲತ್ತೋಡು ರಪ್ಪ ಡಬ್ಬಿಗಾಡು ಮುಚ್ಚಲು ಎಂಚಣ್ಣ ಪತ್ಯ ಏರೆಗ್ ಬೋಡನೆ ಬತ್ತಲಿ ಆಂಡ ಅವು ಪ್ಲಾಸ್ಟಿಕ್ వచ్చాది పోడు ಮಂಗ ಏ ದೀತನ ಅಂದ್ಯ ಓಡಿತನ ಪೋಪೋ ನಿನ್ನ ಬೇಳೆ ತೋನು ಎಕರ್ದ ವಿಡಿಯೋ ಅರ್ಧನ ಐನ್ ಫುಲ್ ಕಂಟಿನ್ಯೂ ಮನ್ಪಗಬಲ್ಲಿ ಇತ್ತೆ ನನೊಂಜಿ ಗಾಡಿನ ಬುಡ್ಪು ನಾವು ತೋಜಬೆ ಫಸ್ಟ್ ಬಾಕಿಲ್ ದೆಪ್ಪುಡು ಅರ್ಧಕ್ಕ ಐಟು ಕುಲ್ಲೋಡು ಡೋರ್ ಪಾಡ್ರೆ ಮರಪಡ್ಸಿ ಡೋರ್ ಪಾಡೋಡು మెయిన్ అది కీబోర్డు ఇతను కీ పాడుందిల్ల కొంచెం మరపొచ్చి సీట్ బెల్ట్ పాడరేలా మర सरी के भी करने इतने टाइम पंडत सुल्लू नेक रैल बुड़पने दान पेर याना इतने टे रैल बुड़ने सो कितने ता ये तो सो रैल बुड़िया कमेंट आन प्ले थैंक यू फ्रेंड्स बाय बाय सीट बेल्ट देते इल्लड़े बोले